ಕಸ್ಟರ್ಡ್ ಫ್ರೂಟ್ ಸಲಾಡ್ ಮಂತೊಂದುಲ್ಲ ಐಕಿ ತಿಂಗ್ಸುಲು ಪುರ ಫ್ರೂಟ್ಸ್ ಒಂಜಿ ಮ್ಯಾಂಗೋದ ತೊಂದ 4 ಬನಾನಾ ದಾಳಿಂಬೆ ಬೊಕ್ಕ ಒಂತೆ ಗ್ರೇಪ್ಸ್ ತೊಂದೆ ನೆನ್ ಪುರ ಕಟ್ ಮಂತದ್ದು ಫ್ರೂಟ್ಸ್ ನೆನ್ ಪುರ ಕಟ್ ಮಂತೊಂದುಲ್ಲೆ ಇಟ್ಟು ಫ್ರೂಟ್ಸ್ ಲೇನ್ ಪುರ ಕಟ್ ಮಂತದೀಯ ನನ್ನ ದಾಳಿಂಬೆ ಬನಾನಾ ಕುಂಕು ದ್ರಾಕ್ಷಿ ಆರೆಂಜ್ ದಾಳಿಂಬೆ ಫ್ರೂಟ್ಸ್ ಲೇನ್ ಪುರ ಕಟ್ ಮಂತದಿ ಸೈಡ್ ಇದೀಕ ನನ್ನ ಪೇರ್ 1/2 ಲೀಟರ್ ಪೇರೆಲ್ಲ 4 ಸ್ಪೂನ್ ಕಸ್ಟರ್ಡ್ ಪೌಡರ್ ತೊಂದೆ ಪೇರಿತ ಬಾಯ್ಲ್ ಆವಡು ಚೂರು ಕಸ್ಟರ್ಡ್ ಪೌಡರ್ನ ಸರಿ ಗಟ್ಟಿ ಗಟ್ಟಿ ಆವಂದ್ ಲೆಕ್ಕ ಸರಿ ಮಿಕ್ಸ್ ಮಾಡ್ಕೊಡು 1 ಗಂಟೆ ಇಪ್ಪರವಲ್ಲಿ ಸರಿಯವೇನು ಕ್ಲೀನ್ ಮಂತದು ಗಂಟೆ ಗಂಟೆ ಇಜ್ಜಂದ್ ಲೆಕ್ಕ ಏನು ತಿರ್ಗಾವಡು ಒಕ್ಕಾಯಿಗೆ ಅರ್ಧ ಕಪ್ಪು ಸಕ್ಕರೆ ಆ್ಯಡ್ ಮಲ್ಪೊಡು ಚೂರು ಚೂರು ಪಾಡ್ದು ಮಿಕ್ಸ್ ಮಲ್ಪೊಡು ಕಸ್ಟರ್ಡ್ ಪೌಡರ್ನು ತೇರ್ದೊಟ್ಟಿಗೆ ಗಂಟ ಒಂದು ಲೆಕ್ಕ ಒಂದೊಂದೆನೆ ಪಾಡ್ದು ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಾಡ್ತು ಸರಿ ಕೈಲಿಡು ತಿರ್ಗಾವಡು ಅವು ಕುದಿ ಬಂದೇಟ ಗ್ಯಾಸ್ ಕುದಿಯೋದು ನೆಕ್ಸ್ಟ್ ಇಂಚಾತ ನಾನು ಅರ್ಧ ಗಂಟೆ ಚೌಲಿ ಅವರತಿ ಓಡು
ನೆಕ್ಸ್ಟ್ ಫ್ರೂಟ್ಸ್ ಪಾಡೋಡು ಚೌಲಿ ಅದಕ್ಕ ನೀರು ಪಾಡೋಡಿತ್ತು ನಮ್ಮ ಕಡೆಗ ಫ್ರೂಟ್ ಸಲಾಡ್ ರೆಡಿ ಇದು ಸರ್ವ್ ಮಾಡ್ಪುಗ ಇಂಚಾತನ ಟೇಸ್ಟ್ ಮಾಡ್ಪುಗ ಅಮ್ಮ ಟೇಸ್ಟ್ ಮಾಡ್ಪಾಡು ನಮ್ಮ ಟೇಸ್ಟ್ ಮಾಡ್ತೀವಿ ಸೂಪರ್ ಕೈಟ್ ತೋಜಲ್ಲಿ ಎಂಕ್ಲ ವಿಡಿಯೋ ನಿಖಲ್ ಪೂರೆ ಇರ್ಲ ಸೂಪರ್ ಅಂಡ ಲೈಕ್ ಲ ಸಬ್ಸ್ಕ್ರೈಬ್ ಲನ್ ಪೂಜಾರೆ ಪ್ಲೀಸ್ ಲೈಕ್ ಲ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ಎಂಕ್ಲ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಅಂಡ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಮನ್ಪ ಬೊಕ್ಕನಿಗ್ಲಿಗೆ ನೆಕ್ಸ್ಟ್ ಓ ವಿಡಿಯೋ ಬೋರ್ಡು ಅವ್ನು ಕಮೆಂಟ್ ಮಲ್ಪಿ ಎಂಕ್ಲ ಆ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ಅವೇ ವಿಡಿಯೋ ಮಲ್ಪ